ಎಂಕ್ ಒಂಜೇ ವರ್ಡ್ ಬಂಡ್ರೆ so beautiful, so elegant, just looking like a wow. ದಾದಾ ಪಂಡ ದಾದಾ ದಾದಾ ಇಷ್ಟ ಅಂಡ್ ಮೂವಿಗ್? ಓ. ಎಂಕ್ಲಿಗೆ ಬಾರಿ ಶೋಕ ಆತನು ಖುಷಿ ಆಂಡ್ ಒಂತೆ ಕಜಿಪುಗು ಉಪ್ಪು ಜಾಸ್ತಿ ಆಂಡ್. ಆಂಡ್. ಕಲಿಯುಗದ ಶ್ರೀಕೃಷ್ಣ ಆಯೇ, ಮಿಸ್ಟರ್ ಮತಿಮಾಯೆ, ಮಿಸ್ಟರ್ ಮತಿಮಾಯೆ, ಮಿಸ್ಟರ್ ಮತಿಮಾಯೆ. ಓ ಓ ಓ ಓ. ಸೊ ಇತ್ತ ರಿವ್ಯೂಸ್ಗೋಸ್ಕರ ನಮ್ ಕಾತೊಂದುಲ್ಲ. Let's see the reviews. ಎಂಚನ್ ಎಂಚನ್ ಬರ್ಲೆ reviews. Super super. New face. Team. New New team, new new faces. Super super end effort super acting. ಅದನ್ನ ಕ್ರೇಜಿ ಕ್ರೇಜಿ. ಬೋರಿ ಬಿಡುತ್ತೆ ಅಂತ. ಭಾರಿ ಶೋಕ ಆತು, ಭಾರಿ ಶೋಕ ಆತು. ಸೂಪರ್. Super super. ಪಾತಿಲ್ ಪಾತಿಲ್ ಆಮೇಲೆ ಬರೇ ಬಿಡುಡ್ಚಿ. ಅದೇ ಪಾತಿಲ್. Super comedy. ದಲ ಪಂಡರ್. ಪಂಡ ದಾಲ ಪಂತೀಸ್ ಎಂಚಾಡ್ ಬಂಡ್ಲೆ. ಅವೇ ತೋಪನಿ ಚನಿಲ್ ಮೊನ್ನೆದ ಎಂಚ ಮದಿಮಾಯಿ ಆయింది. ದಾಲ ಪಂಡ. ದಾಲ ಪಂಡ. ಮುಂದ್ಲಿ ದಾದ ಉಂಡು. ಮೂವಿ ಬಾರಿ ಲೈಕ್ ಇತ್ತು. ಸ್ಟೋರಿ ಫಸ್ಟ್ ನಾನು ಉಂತದೆ. ಒಂಜಿ ಟೀಮ್ ಸುರುಕ್ ಅದು ಫಸ್ಟ್ ಶೋಭಾ ಉಂತ್ಲೆ, ಶೋಭಾ ಉಂತ್ಲೆ. ಹೊಸ ಟೀಮ್. ಬಾರಿ ಲೈಕ್ ಇದೆ, ಮಸ್ತ್ ಲೈಕ್ ಇತ್ತು, ಮಸ್ತ್. ಶ್ವೇತ ಮಸ್ತ್ like acting. Acting. Thanks. ಎಂಕ್ಲಿಗೆ ಬಾರಿ ಶೋಕ ಆತನು ಖುಷಿ ಆಂಡ್ ಒಂತೆ ಕಜಿಪುಗು ಉಪ್ಪು ಜಾಸ್ತಿ ಆಂಡ್. ಆಂಡ್. ಬಾರಿ ಬಾರಿ ಖುಷಿ ಆಂಡ್, ಬಾರಿ ತೆಲ್ಪುನಲ ಬಾರಿ ಶೋಕ ಆಂಡ್, ಮಾತ್ರ ಖುಷಿ and. All the best, all the ದಾಲ ಪಂಡರ್. ಮೂವಿಗೆ ಆಲ್ the best. ದಾಲ ಪಂತೀಸ್ ಚಿತ್ರ ಉಂತ್ಲೆ ಎಂಚಾಡ್. ಶೋಕದ ಫಿಲ್ಮ್ ಭಾರಿ ಖುಷಿ ಆಂಡ್ ತೂದು ಮಜಾ ಬತ್ತು. ವಾವ್ ಬಾರ್ದ ಕಾಣ್ಲೆ. ಸ್ಟೋರಿ ಖುಷಿ ಆಂಡ್. ಫಸ್ಟ್ ಟೈಮ್ ಖುಷಿ ಆಂಡ್. ಬಂಡ್ಲೆ. ಎಸ್ ನಮ್ಮ ಇನ್ನೇನು? ತೊಳಬೋಲ್ಪುದ ಸದಸ್ಯ ನಕುಲ್ ಪಾನ್ ಪೇರು ಎಸ್ ಬಲೆ ಕಾಮಿಡಿ. ಈರ್ ಹಿಂದಿದಾರತ ಬಂಡ್ಲೆ. ಈರ್ ಬಾಂಬೆದಾರತ ಬಂಡ್ಲೆತ. ಕರೆಕ್ಷನ್ ಒಂದು ಸುರುಕಾದ ಒಂದು ಟೀಮ್ ಅಲ್ತೊಂದುಲ್ಲ. ಸಾಂಗ್ಸ್ Song. Warning ಬಾರಿ, ಆ ಮ್ಯೂಸಿಕ್ ಫಸ್ಟ್ ಓಪನಿಂಗ್ ಪೂರ ಬಾರಿ ಶೋಕ. ಒಂಜಿ ಮದ್ಮೆ ಬೋದು ಬತ್ಲಗ ಐಜ ಒಣ ಸಿಚ್ಚ ಅಣ್ಣ ಆಯ್ತು ಶ್ವೇತಾ ಕೊಟ್ಪೇರ. ಸಂತೋಷ ಅಣ್ಣ ಉಂತ್ಲೆ. ಬಲೆ ಬಲೆ ದಾಲ ಪಂಡ ಅಣ್ಣ ಉಂತ್ಲೆ. ದಾಲ ಪಂಡ ದಾಲ ಬೇತ ಪಂಡ್ಲೆತ ಶಾನಣ್ಣ ದಾದ ಇಷ್ಟ ಅಣ್ಣ ಇದಕ್ಕೆ ದಾದ ಇಷ್ಟ ಅಣ್ಣ ದಾದ ಇಷ್ಟ. ಕಾಮಿಡಿ ಬಾರಿ. ಮೂವಿ ಬಾರಿ ಎಡ್ಡೆ ಆತಂದ್ರೆ ಎಡ್ಡೆ ಆಕ್ಟಿಂಗ್ ಖುಷಿ ಆಂಡ್ ಲಾಸ್ಟ್ ಮೂಮೆಂಟ್ ಎಂಡಿಂಗ್ ಸೂಪರ್. ಪೂರೆಟ್ಟ. ಪದ್ಯವನ್ ಪರ ಎಂಚಿನ ಪ್ರತಿಭೆ ಮತ್ತೆ ಅಟ್ಟಿದ ಗೊಂಡೆ ತೆಗೆದು ಅಂತ. ಚೆಲ್ಲುತ್ತಾಳೋ ನಗು ಚೆಲ್ಲುತ್ತಾಳೋ. ಯಾವ ಯಾವ ಚೆಲ್ಲಿನ ಒಟ್ರೆ ಚೆಲ್ಲಂತಿ ನನ್ನ ಏರಿಯಾ వచ్చిన ಚೆಲ್ಲಿನ ಪುರ. ಓಕೆ ಗೈಸ್ ಶೇಟ್. ಎಂಚಾದ ಬಂಡ್ಲೆ ಮೂವಿದ? ಬಾರಿ ಎಡ್ಡೆ ಉಂಡು, ಬಾರಿ ಬಾರಿ ಎಡ್ಡೆ ಪ್ರಯತ್ನ, ಹೊಸ ಜನಕ್ಕೆ ಹೊಸದು ಹೊಸ ಪ್ರಯತ್ನ ಬಾರಿ. First movie, ಹೊಸ team. Very nice, enjoyed. ನಾನೊಂದು ಜನಕ್ಕೆ ಸ್ಟೈಲ್ ಏನು ಚೇಂಜ್ ಆಯ್ತು ನೋಡಿ. ಎಂಚಾಂಡ್ ಬಂಡ್ಲೆ? ಸೂಪರ್ ಸೂಪರ್ ಸೂಪರ್. ಅನುಡು slowly slowly. Super entertainment. Comedy super. ಹಾ ಎಂಚಾಂಡ್ ಮೂವಿ ದಾದ ಇಷ್ಟ ಅಂಡ್ ಓ ಇಂಚಿನ ಮೂವಿ ಓಕೆ. ಜ್ಯೂಸ್ ಬರ್ಲೆ ಅದು ಬೊರ್ಚಿ ಬರ್ಲೆಜಿ ಪರ್ಲೆ ಜ್ಯೂಸ್ ಅದು. ಇದು ವೆಚ್ಚ. ಬರ್ಚನ ಬರ್ಲೆಜಿ ಪರ್ಲೆ ಜ್ಯೂಸ್ ಬರ್ಲೆ ಅದು ಬೊರ್ಚಿ ಬರ್ಲೆಜಿ ಪರ್ಲೆ ಪರ್ಲೆ ದಾದ ಅನ್ಪರ ಮೂವಿ? ನಮ್ಮ ಶ್ವೇತಕ್ಕ ಮತಿ ಮಾಲ್ ಬಾರಿ ಕೊಡ್ಲು. ಶೋಕ್ ಮಲ್ದೆ ಮದ್ಮೆ ಬೋದು ಬತ್ಲ ಕಾಂಡ ಪಂಡ ಎಂಚ ಹಾ. ಪಂಡ್ಲೆ ಡೈಲಾಗ್. ನಲ್ಲ ಡೈಲಾಗ್. ಸಾಂಗ್ ಸೂಪರ್. ಪೂರ. ಮೂವೀಸ್. ಭವಿ ಪಂಡ್ಲ ಭವಿ. ದಾದ ಇಷ್ಟ ಅಂಡ್ ಭವಿಗ್? ಓ. ಆಂಗಲ್ ಭ್ರಮೆ ಈ ಆಂಗಲ್ ಒಂದ್ ನಿಮಿಷ ಬ್ರಹ್ಮ. ದಾಲ ಪಂಡರ್ ಎಡ್ಡೆ. ಅಜ್ಜೋ. ರಿಸೆಪ್ಷನ್ ಬರ್ಬೇಕು ಮದ್ವೆ. ಮದ್ಮೆ ಆಡ ರಿಸೆಪ್ಷನ್ ಅಂದೆ ಕಂಜಾತ್. ಸ್ವಾಮಿ ದೇವ ದೇವೇರ್ ದೇವೇರ್ ಏತ್ ಎಡ್ಡೆಡುಲ್ಲ ನಮ್ಮ ಮಕ್ಕಳಿಗೆ ಗಲಾಟೆ ಮತ್ತೆ ಸೈಪಿ ಸ್ವಾಮಿ ದೇವರೇ. ಟಾಪ್. ನನ್ನ ರಿಸೆಪ್ಷನ್ ಉಂಡಿಗೆ ಮದ್ಮೆ ಉಂಡು. ನನ್ನ ರಿಸೆಪ್ಷನ್ ಪ್ಲಾನ್ ಉಂಟು ನೆಕ್ಸ್ಟ್. ಐಕೋರ್ ಪರ ಪಂಡ್ಲೆ ಒಂಜಿ ಮೂವಿದ ಬಗ್ಗೆ. ಎಂಕ್ ಮಸ್ತ್ ಖುಷಿ ಆಂಡ್. First of all ಶ್ವೇತನು ತೂಯರೆ ಎಂಕ್ ಮಸ್ತ್ proud because she is my very good friend. ಎಲ್ಲರೂ ಮೂವಿ ಬಂದಾಗ ಕೂಡ ಮಸ್ತ್ ಎಕ್ಸೈಟೆಡ್ ಆಗುತ್ತೆ. ಅತ್ತೆ ಎಕ್ಸೈಟೆಡ್ ಉಲೈ ಪೋಯೆ ಮಸ್ತ್ ಖುಷಿ ಆಂಡ್. ಸ್ಕ್ರೀನ್ ಎಡ್ಡೆ ತೋಜೊಂದಿತ್ತೇರು. ఒక ಮೂವಿ ಇತ್ತು ಕಾಮಿಡಿ ಆದಿತ್ತು. ತೆಲ್ತ್ ತೆಲ್ತ್ ಸಾಕಾಗ. ಯಾ, ಸೊ ದಾಲ್ಪನಗಂದು first of all ಹೊಸ ಮೋನೆಲು ಮಾತಲ್ಲ ಫ್ರೆಶ್ ಇರುತ್ತೆ. ಯೂಶಲಿ ನಮ್ಮ ಮಾತೆಟ್ಲ ಮೂವೀಸ್ ಅಂತ like same faces ನಮ್ಮ ತುಂಬ ಕಾಮಿಡಿ ಬಂದು ಕೂಡಲೇ ನಮ್ಮ ಕರೆಕ್ಟ್ ಬಂದು okay these faces ಅದೇ ಮಕ್ಕಳು ಬೇರೆ ಕಾಮಿಡಿ ಕೂಡ. ಬಟ್ ಒಂದೆಟ್ಟು ನಮ್ಮ ಮೇನ್ ಕುಡ್ಲದ ಏರು ಮೇರು ಲೈಕ್ ಅಕ್ಲು ಇಜ್ಜಂದೆ ಕಾಮಿಡಿದು extreme next level ಕೊನುತ್ತೆ. Full complete last ಮುಟ್ಟ ನಮ್ಮ ಮೂವಿ ತೆಲ್ತೊಂದಿಪ್ಪ. And Sai Krishan sir was wow. Dialogue ಒಂಜಿ, ಸಾಯಿ ಕೃಷ್ಣ ಡೈಲಾಗ್ ಒಂಜಿ ಬಂದರ. ದಲ అంటే ತೂಲೆ ನಿಖಿಲ್ನ ಮೂವಿ ತೂಲೆ ಲೈಕ್ 5 ಅವರ್ಸ್. ಹಾ, 5 ಅವರ್ಸ್ ನಿಕ್ಲೆಗ್ ಇಂಚ ರಿಗ್ರೆಟ್ ಆಪುಜಿ. It's fun watching. ಎಂಕ್ ಒಂಜೇ ವರ್ಡ್ ಪಂಡ್ರೆ so beautiful, so So elegant, elegant, just looking like a wow. Film starting ಶುರು ಮಲ್ಪಡೋಣ. ನಮ್ಮ ಕಾಮಿಡಿ ನಮ್ಮ ತುಳುನಾಡ್ದ local star maker reels award ಅತ್ ಯೂಟ್ಯೂಬ್ ಅವಾರ್ಡ್ ಎಡ್ಡೆಡ್ ಪಂಡ ಅಕಲ್ ಅಕಲ್ ಮಿತ್ ಬರೋಡು ಅಕಲ್ ಒಂಜಿ ಟ್ಯಾಲೆಂಟ್ ಮಿತ್ ಬರೋದುಂಡು. ಅಂಚ ಸೇಮ್ ಒಂದು ಫಿಲ್ಮ್ ತೋಪಾದೇರು. ಬೊಕ ಸಾಯಿ ಕೃಷ್ಣ ಸರ್ ಈರ್ ಅಂತೂ ಟಾಪ್. ದಾಲ ಪಂಡ್ರೆ ಗಿಚ್ಚಿ ಶ್ವೇತಕ್ಕ just looking like. Hello guys, ನಮ್ಮ ಇನಿ ಮದುವೆ bus bus blog ಒಂದೊಂದುಲ್ಲ ಬೇರೆ ಮದುವೆ ಗಾಡು ಲೇರು ಬಾಡಿ ಗೈಸ್. ಬೇರೆ ಕ್ಯಾಮರಾಮನ್ ಬಾತು ಫುಲ್ ಬಾತು. ಈ ವಾಮನ. ಏಳು. ಮಸ್ತ್ ಮಸ್ತ್, thank you. ದಾದಾ ಬಂಡಾರ್ ದಾದಾ. ಸೂಪರ್. ಏರೆಗ್ಲ ಡೌಟ್ ಬರಲಿ, ಎಂಕ್ ಬೇಲೆ ಮಾತ್ರ ಆಯ್ನದ್ ಬೇಗ ಮುಗಿ. ಅವ ಆಪುಜಿ ಆಪುಜಿ. ಹಾ? ಯಾಕಲೆ ಪಬ್ಲಿಕ್ ಬೋಡು. ಅದ? ಪಬ್ಲಿಕ್ ತೂದು ಐವಕ್ಕೆ ಯಾಕಲೆ ಸ್ಕೆಚ್ ಮಾಡ್ಬಾ. ಒಂದು ಬೋಡು ಮಂಡೆ ಎಂಕ್ ಇಂಚಿನ ಜನಕ್ಕಲೇ ಬೋಡಿತ್ತಿ. ಸೂಪರ್ ಆತನ ಮೂವಿ. ದಾದಾ ಇಷ್ಟ ಆಂಡ್ ಇದಕ್ಕೆ? ಪೂರ ಪೂರ ಆಕ್ಟಿಂಗ್ ಎಲ್ಲ ಈಗ ಸೂಪರ್. ಟ್ರೈನರ್ ಪಂಡ್ಲೆ ದಾದಾನ ಪರ್ ಪಂಡ್ಲೆ ಇರು ಟೀಮ್ ಅವು ಯೋಚಿರು ಡೈಲಾಗ್ ಬೋಡು. ದುಂಬೆ ಆಪರ್ಚುನಿಟಿ ತಿಕ್ಕದೋಡು. ಮಸ್ತ್ late and okay ಬಾರಿ ಶೋಕದ ಆಕ್ಟಿಂಗ್ ಮಾಡ್ದೆ ಪೂರ. ಅಕ್ಕ ಪಂಡ್ಲೆ. ಮಸ್ತ್ ಎಡ್ಡೆ ಆಯ್ತು. ದಾಲ ಪಂಡ? ಪಂಡ್ಲೆ ಅಣ್ಣ. ಎಂಗಲ ಮದ್ಮೆ ಬೋದು ಬತ್ತ ನಿಖಿಲ್ನ ಪೂರ ಮದ್ಮೆ ಪೋಲೆ ಸ್ಟೋರಿ ಹಾಕೊಂಡು ಕಾಮಿಡಿ ಡೈರೆಕ್ಷನ್ ಪೂರ. Well done, thank. Manoj ಅಣ್ಣ ಪಂಡ್ಲೆ ಒಂಜಿ ಎಡ್ಡೆ ರಿವ್ಯೂ ಬೋಡು, ಆನೆಸ್ಟ್ ರಿವ್ಯೂ ಪಂಡ್ಲೆ. ಸತ್ಯವಾದ ಎಡ್ಡೆ ಮೂವಿ. ಸೂಪರ್. ಅಕ್ಕ ಪಂಡ್ಲೆ ಇಚ್ಚದು. ಸೂಪರ್ ಕಾಮಿಡಿ ಎಡ್ಡೆ ಇತ್ತದು. Super. Like super. Nikhil ದಾದ ಪಂಡ. ಬಾರಿ ಶೋಗಡ ಮಲ್ತಾರೆ ನನಾಲ ದುಂಬು ಪೋಲೆ ನನಾಲ ಎಡ್ಡೆ ಮಲ್ತಾರೆ. ಗಣೇಶನ. ದಾದ ಪಂತೇಶ್? ಯಾನ್ ದಾದ ಪಂತೇಶ್? ಯಾನ್ ಇತ್ತದ ಇಡು ಲಾಗ್ ಮಲ್ತು ಉಪ್ಪೆಂಚ ಐತೆ ಸಾರು ಜಾಸ್ತಿ ಆಡೋದ. ಊರದ ಮಿತ್ತು ಊರೇ ಬೂರಟು ಪಾಟದ ಸೌಂಡು ಜೋರು ಆವಟು ಮಾತ.